ನಾರ್ಮಡಿ ಬಿಡ್ತಾರ ಮಾಪಣ್ಣ ಭಟ್ರೆ, ಪರಮೇಶ್ವರ ಭಟ್ರೆ, ನಾರಾಯಣ ಭಟ್ರೆ, ಭೀಮ್ ಭಟ್ರೆ, ಮೋಹನ್ರಾಯರ, ನರಸಿಂಹ ಭಟ್ರೆ, ಏನು ನೋಡ್ಪಾಲ್ ಬ್ರಹ್ಮಸಭೆ ಮಹಾಮಲ್ಲ ಭಕ್ತಿ ತೆಂಕ ಮಾರ್ಗ ಮತ್ತೆ ನೀವು ಒಂಜಿ ಕಾಲಾದಿಗಣ ಸಾಕಟ್ಟು ಪ್ರಕಾರ ಇಂಕ್ಲ ಗಡಬಾಡಿ ಸ್ವಲ್ಪ ಆಪಂಚಿತೆ ಮಾಮಲ್ಲ ವೈಭವದ ಉತ್ಸವತ್ತೆ ಪಂಚತ್ತೆ ವೈಭವದ ಉತ್ಸವ ಇನ್ನೇ ಪಕ್ಕದ ನೋಡ್ಪಾಲ್ ಬ್ರಹ್ಮಸಭೆ ಏನೇನು ಕೈ ಸೇರ್ತುಳ್ಳೇ ಎಂಟ್ಲ ಬರುದು ಓಡಿ ರಾಜ್ಯ ಪಕ್ಕಡೋದು ಬರೆದು ಪಕ್ಕದಾರೆ ನಾಡ್ಬಾರಿ ಕರ್ತೃ ಹಣೆಮಂಟ ಭಕ್ತರಾವಧಿ ಬೆಂಕಲೆಲ್ಲ ವಾರಿಗೆ ಮತ್ತೊಂದು ಒಂಜಿ ಕಾಲಾದಿನ ವರ್ಷ ಆಡ್ತುಕೊಂಡು ಆಪಿಸುತ್ತೆ ಅವಲ್ಲ ಇಕ್ಕಿಲ್ಲ ಕಡಬಾಡಿ ಹೊರಟು ಆಪಿಸುತ್ತೆ ಮಾಮಲ್ಲ ವೈಭವದ ಉತ್ಸವತ್ತೆ ಅಂಚೆ ಮಾಮಲ್ಲ ವೈಭವದ ಉತ್ಸವ ಪಕ್ಕದ ನೂರ್ಪ